ಪ್ರಕಾರವಾದ ಚಾವಡದ ಅಧಿಕಾರಡು ಮೆರೆಯೊಂದುಪುನಂಚಿನ ಕೊಂಗನಾಡದ ಅಪ್ಪೆ ಸತ್ಯದೇವತೆಗೆ ತರತಕ್ಕದ ಮನ್ಪುನಂಚಿನ ಪ್ರಾರ್ಥನೆ ಗ್ರಾಮಡು ಎತ್ತರಗಿರಿಟ್ಟು ಮೆರೆಯೊಂದುಪುನಂಚಿನ ಗ್ರಾಮ ದೇವರನೆಂಚಿನ ರುದ್ರವಾದೇಡು ಉದಿತ ಬತ್ತಿನಂಚಿನ ಸ್ವಾಮಿ ಸೋಮನಾಥ ದೇವರನ ಧರ್ಮಂದುಂಬ ಪದಿಯೊಂದು ಅವಯ ಪ್ರಕಾರವಾದ ಜಲಾತುದು ನಿಲಯನಂಚಿನ ಒತ್ತೆಪ್ಪೆ ಉಳ್ಳಾದಿ ನಷ್ಟಪಾದ ತರಣ ತಕ್ಕ ಒಂದು ಅವಯ ಪ್ರಕಾರವಾದ ಊರುಗುದಾತೆ ಮಾರಿಗಿದೂತೆ ನಮ್ಮಿನಗಲಿ ವೈದ್ಯನಾಥೆ ಕರತ ಬಬ್ಬುಲ ರಾವಮಾಯ್ಕರ ಪರಿವಾರ ಶಕ್ತಿನ ಧರ್ಮಂದುಂಬುದು ಒಂದು ಅವಯ ಪ್ರಕಾರವಾದ ಗ್ರಾಮಡು ಸರ್ವಾಧಿಕಾರವನ್ನು ಪಡೆಯುವಂಬತ್ತಿನಂಚಿನ ರಾಜನ್ ದೈವಲ್ನ ಬಲಾಬಲಿಕೆಯನ್ನು ದುಮ್ಮುದಿ ಒಂದು ಭೂಮಿ ತುಂಬಿನಂಚಿನ ನಾಗದೇವರಿಗೆ ತರೆಂತಕ್ಕ ಒಂದು ಕುಟುಂಬದ ಮೂಲ ನಾಗದೇವರನ್ನ ಪಂತೊಂಬತ್ತೊಂದು ಕುಟುಂಬದ ಮೇಯಾರ ಶಕ್ತಿಲಾಯನ ಕುಟುಂಬದ ಜ್ಯೇಷ್ಠರಾಯನಂಚಿನ ಪೆದ್ದಿಂಡ ಅಪ್ಪೆಲಕ ತಾಂಕಡ ತಮ್ಮಲೆಲಕ ಉಪ್ಪುನಂಚಿನ ಕುಟುಂಬದ ಅಧಿಕಾರದ ತಗೆಯ ತಂಗಡಿಯಾಯನಂಚಿನ ಕಲ್ಲೊಟ್ಟಿ ಬಂಜುರುಲ್ಲ ಪರಿವಾರ ಶಕ್ತಿನ ಧರ್ಮಂದುಮ್ಮುದಿ ಒಂದು ಅವಯ ಪ್ರಕಾರವಾದ ಕುಟುಂಬದ ಆದಿ ಆಲಡದ ಒರಿನಾಗ ಬೆಮ್ಮೆರಿ ಏಳುವೆರಿ ಸಿರಿಕುಲು ಒರಿಕುಮಾರನ ಧರ್ಮಂದುಂಬ ಪದಿ ಒಂದು ವಾ ರಾಣಿ ಕಾಲೋಡು ಬತ್ತದ ಈ ಮನ್ನಡು ಊಡ್ದರ ಉಂಗುಷ್ಟ ಅರತುದರ ಜಿಡೆ ಬಂದಿಂಗುಲು ಮನುಷ್ಯ ಪಂಡ್ರೆ ಅಸಾಧ್ಯ ಬತ್ತಿಂಚಿ ದೈವಾನ್ಲ ಹಿರಿಯಕುಲು ಆರಾಧನೆ ಕರ್ತೊಂಬತ್ತಿನ ಸಂಸಾರ ತನ್ಮಂತೆ ಉಡುಪುನಂಚಿನ ಕೊಂಗನಾಡದ ಅಪ್ಪೆ ಸತ್ಯದೇವತೆಗೆ ತರತಕ್ಕದ ಮನ್ಪುನ ಸಂಸಾರ ಸೇರಿದ ಮನ್ಪುನ ಪ್ರಾರ್ಥನೆ ಈ ಪೊರ್ತುಗಲಿಗಡೆ ಪಂಡ್ರೆ ಒಂಜಿ ಕಾಲಗೆ ಬೂಟೆರ ಎಲ್ಪಗಾಲಗೆ ಕಾಶಿತ್ತನ ಕಾಶಿಯಾತ್ರ ಮನ್ಪನ ಯೋಗ್ಯ ಭಾಗ್ಯ ಕೂಡ್ದು ಬರೋಡಿಗೆ ಅಂಚದಪ್ಪನಗ ಈ ಪೊರ್ತುಗಲಿಗಡೆ ಸಂಸಾರಗು ಕಾಲೋಡು ನಿಕಲಿಗೆ ಈ ಮಣ್ಣುಡು ತರುವಾಡದ ಸ್ನಾನಮಾನನು ಕೊಡ್ದು ನಿಕಲಿಗೆ ಎಂಕುಲು ಇಂಚ ಸಂಸಾರ ಪೂರ ಒಂಜಿ ಸೂತ್ರ ಮನ್ಪಿನ ಕಟ್ಟದು ಕುಲ್ದನ ಅವೇ ಪ್ರಕಾರವಾದ ಎಂಕಲ್ಲ ಒಂಜಿ ಕುಟುಂಬದ ಅಧಿಕಾರದ ದೈವಲೇಗ್ಲ ಒಂಜಿ ಸೂತ್ರ ಮನ್ಪಿನ ಹಿರಿಯರ್ಲ ಕಿರಿಯರ್ಲ ಸೇರ್ದು ಪತ್ತಪ್ಪೆ ಬಾಲೆಲ್ಲ ಒಟ್ಟು ಸೇರ್ದು ಒಂಜಿ ಸ್ಥಾನಮಾನ ಎಂಕಲ್ಲ ದೈವಲೇಗ್ಲ ಕೊರಡು ಮನ್ಪಿನ ಕಾಲದ ನಿರ್ಧಾರ ಪ್ರಕಾರವಾದ ಊರುಗು ಬರ್ಪಿನಂಚಿನ ಮಾರಿಡಿದ ಹತ್ರ ಕಾಲೋಡು ಕೆಲವು ಅಡೆತಡೆಲು ಆದ್ ಆಂಡಲ ನಿಕಲ ಒಂಜಿ ಪುರುಳುದ ಸೇವಿನ ಕಾಲೋಡು ಕುರಂದು ಬತ್ತೇರು ಸಂಸಾರ ಅಂಚಾದಪ್ಪನಾಗ ಇನಿತಾತ ದಿನಮಾನ ಒಂಜಿ ಕೂಡ್ದು ಬೈದಿನ ಇನಿ ಎಂಕಲ್ಲ ಕುಟುಂಬದ ಅಧಿಕಾರದ ಸತ್ಯಲ ಒಂಜಿಗಿಂಡ ಪೇರು ಕೊರೋಡು ಸಂಸಾರ ಆತ್ಮದ ಭಕ್ತಿ ಎನ್ನುದೇ ಈ ಪೊರ್ತುಗಲಿಗಡೆ ಸುರುತ್ತ ಅಧಿಕಾರದ ದೇವರೆಡ್ದು ಏಳು ಮುಟ್ಟು ತಿರ್ತು ದೈವಲೆಡ ಒಂಜಿ ಮುಟ್ಟು ಮಿತ್ತು ಬಂದು ಚಾವಡಿದ ಅಧಿಕಾರದ ದೇವರೆಡ ಸುರುತ್ತ ಪೂಜೆ ವಿಘ್ನ ವಿನಾಶಕನಂಚ ಗಣಪತಿ ದೇವರಿಗೆ ಇಂಚನ ಅಂಚನೆ ಚಾವಡದ ಅಧಿಕಾರದ ದೈವಲೆಟ್ಟು ಸುರುತ್ತ ಸೇವೆ ಏರೆಗೆ ಬಂಡ ಕೊಂಗನಾಡದ ಸತ್ಯದೇವತೆಗೆ ಆ ಪ್ರಕಾರವಾದ ಈ ಪೊರ್ತುಗಲಿಗಡೆ ಕೊಂಗನಾಡದ ಸತ್ಯದೇವತೆಗೆ ಗದ್ದಿಗೆ ಏರದೊಂಜಿ ಸೇವೆಯನ್ನು ಕೊರ್ಪಿನಂಚಿನ ಪೊರ್ತುಗಲಿಗಡೆ ಸಂಸಾರ ಸೇರ್ದು ಈ ಪೊರ್ತುಗಲಿಗಡೆ ನಿನ್ನ ಪಾಲು ಬಂಡಾರನ್ನು ಜಪ್ರಾಯರಂಡು ಅಂಚದಪ್ಪನಗ ಈ ಪೊರ್ತುಗಲಿಗಡೆ ಜಪ್ಪುನಂಚಿನ ಪಾಲು ಬಂಡಾರಡು ಅಮೃತನ ವಿಷಾನ ಬಂದು ಎಂಕುಲು ಉಪ್ಪು ಪುಲಿ ಮುಂಚಿಕಾರ ತಿಂಪಿನ ಮನುಷ್ಯ ಮಾನವೇ ಎಂಕಲಿಗೆ ಸಹಸ್ರ ಬಗೆದ ತಪ್ಪೊಪ್ಪುಲುಪ್ಪು ಅಂಚದಪ್ಪನ ಸರ್ವಲ್ನ ಬುಡು ಬರ್ತದೆ ಆವಡಿತ್ತಿನ ಕಾರ್ಯಭಾಗವನ್ನು ಗ್ರಾಮ ದೇವರ್ಲ ಗ್ರಾಮ ದೈವಲ್ನ ಪೂರ್ವ ಹಿರಿಯಕಲ್ನ ಧರ್ಮಡು ಪೊರ್ತುಡು ಬುರುಳುಡು ಮನ್ಪಂದು ಕೊರ್ದು ಈ ಪೊರ್ತುಗಲಿಗಡೆ ಅಮೃತ ಪಾಲನ್ನು ಸಂಸಾರಗೂ ಪಟ್ಟದು ವಿಷತ ಪಾಲನ್ನು ಕಡಪರಾಜೋಗು ಪಾರ್ದು ಆವಡಿತ್ತಿನ ಕಾರ್ಯಭಾಗವನ್ನು ಪೊರ್ತುಡು ಬುರುಳುಳ ಮನ್ಪಲ ಅಂದು ಬಂದು ಅಪ್ಪೆ ಸತ್ಯದೇವತೆ ಪತ್ತೆ ರೀತಿಯ ಭಕ್ತಿಡು ಮನ್ಪುನಂಚಿನ ಪ್ರಾರ್ಥನೆ
ನೋಂಬಿ ಸಂಸಾರಡಲ ಕುಟುಂಬದ ಸಂಸಾರಡು ಅಪ್ಪೆ ಕಂಗನಾರ್ದ ಸತ್ಯದೇವತೆನ ನೇಮಗು ಪಡಿಯಾರಿ ಕೊರ್ಪೆ ಪಡಿಯಾರಿ ಕೊರ್ಪೆ ಪಡಿಯಾರಿ ಕೊರ್ಪೆ ಪಡೀರ್ ಬತ್ತೊಂಬೆ ಪಡೀರ್ ಬತ್ತೊಂಬೆ ಪಡೀರ್ ಬತ್ತೊಂಬೆ ಪಡೀರ್ ಬತ್ತೊಂಬೆ ಪಡೀರ್ ಬತ್ತೊಂಬೆ ಪಡೀರ್ ಬತ್ತೊಂಬೆ ಸ್ವಾಮಿನಪ್ಪನ ಭೂಮಿತಾನ ದುಡ್ದು ಉಳ್ಳಾದಿನಪ್ಪ ಹಿಡಿದು ಗ್ರಾಮಡು ಸೋಮನಥ ದೇವರ ಧರ್ಮಡ್ದು ಗ್ರಾಮ ದೈವ ನಿರ್ಪುಡ್ದು ನಾಗಬೆಮ್ಮೆರ ಸಾರತ್ತಿರ್ದು ಮೊಮ್ಮಾಯಿನ ಕಡೆಕ್ಷಿಡ್ದು ನೂಲು ಪಾಲ್ನುದ್ದಲ್ಲ ವಜ್ರಾಜ ಸರ್ವೆಲ್ಲ ಕೊಂಗನಾರ್ದ ಕಟ್ಟಡ ಅಪ್ಪೆ ಸತ್ಯವತ್ತೆ ನಮಗೂ ಪಡೀರ್ ಬತ್ತೊಂಬೆ ಪಡೀರ್ ಬತ್ತೊಂಬೆ ಪಡೀರ್ ಬತ್ತೊಂಬೆ ಸಂಸಾರಡಲ ಅಪ್ಪೆ ಕೊಂಗನಾರ್ದ ಸತ್ಯ ದೇವತೆನ ನೇಮಗು ಎಣ್ಣೆ ಗುಳಿಯ ಕೊರ್ಪೆ ಎಣ್ಣೆ ಗುಳಿಯ ಕೊರ್ಪೆ ಎಣ್ಣೆ ಗುಳಿಯ ಕೊರ್ಪೆ ಎನಬುಲಿ ಬತ್ತೊಂಬೆ ಎನಬುಲಿ ಬತ್ತೊಂಬೆ ಎನಬುಲಿ ಬತ್ತೊಂಬೆ ನೂಲ್ ಪಾಲ್ನುದ್ದಲ್ಲ ವಂಜರಾಜ ಸರ್ವೆಲ್ಲ ಉಳ್ಳಾದಿ ಸೋಮನಥ ದೇವರ ಧರ್ಮಡ ಅಪ್ಪೆ ಸತ್ಯವತ್ತೆ ನಮಗೂ ಎನಬುಲಿ ಬತ್ತೊಂಬೆ ಕಂಗನಾರ್ದ ಸತ್ಯದೇವತನ ನೇಮಗು ಪೂಸೀರೆ ದುತ್ತೈತಗು ಪೂಸೀರೆ ಕೊರದ್ನಲ್ಲ ಪೂಸೀರೆ ಕೊರ್ಪು ಪೂಸೀರೆ ಕೊರ್ಪು ಪೂಸೀರೆ ಹೊತ್ತುಂಬೆ ಪೂಸೀರೆ ಹೊತ್ತುಂಬೆ ವಂಜರಾಜ ಸರ್ವೆಲ್ಲ ಅಪ್ಪೆ ಸತ್ಯವತ್ತೆ ನಮಗೂ ಪೂಸೀರೆ ಹೊತ್ತುಂಬೆ
ಗ್ರಾಮಡು ವೈಭವಡು ರಾಜ್ಯಭಾರ ಮನ್ಪುನಂಚಿನ ಎತ್ತರ ಗಿರಿಟ್ ಗುಲ್ದಿನ ರುದ್ರಬಾಧೆಡು ಉದಿತ ಬತ್ತಿನಂಚಿನ ಸ್ವಾಮಿ ಸೋಮನಾಥ ದೇವರನ ಅಪ್ಪಣೆಯನ್ನು ಪಡೆಯೊಂದು ಜಲಾತೂದು ನಿಲಯನಂಚಿನ ಒತ್ತೆಪ್ಪೆ ಉಳ್ಳಾಲ್ದಿನ ಅಷ್ಟಪಾದಗೂ ತರೆನ್ ತಗ್ಗ ಒಂದು ಜಲಾತೂದು ನಿಲಯನಂಚಿನ ದುರ್ಗಾ ಪರಮೇಶ್ವರ ಅಪ್ಪೆಗಳ ಅವೇ ಪ್ರಕಾರವಾದ ಊರುಗುದಾತೆ ಮಾರಿಗುದುತ್ತೆ ನಮ್ಮಿನ ಕಲೆ ವೈದ್ಯನಾತೆ ಕರೆತ ಬಬ್ಬುಲ ರಾವಮಾಯಿಕಾರ್ಲ ಪರಿವಾರ ಶಕ್ತಿನ ಧರ್ಮೊಂದುಂಬುದಿ ಒಂದು ಗ್ರಾಮಡು ಸರ್ವಾಧಿಕಾರವನ್ನು ಪಡೆಯಂಬತ್ತಿನಂಚಿನ ವೈದ್ಯನಾತೆ ಅವೇ ಪ್ರಕಾರವಾದ ರಾಜನ್ ದೈವಲ್ನ ಬಲಾಬಲಿಕೆಯನ್ನು ದುಂಬುದಿ ಒಂದು ಭೂಮಿ ತುಂಬಿನಂಚಿನ ನಾಗದೇವರಿಗೆ ತರೆನ್ ತಗ್ಗ ಒಂದು ಕುಟುಂಬದ ಮೂಲ ನಾಗದೇವರನ ಪಂತೊಂಬತ್ತೊಂದು ಕುಟುಂಬದ ಮೆಯ್ಯಾರ ಶಕ್ತಿಲಾಯನ ಕುಟುಂಬದ ಜ್ಯೇಷ್ಠರಾಯನಂಚಿನ ಕುಟುಂಬದ ಪೆದ್ದಂಡ ಅಪ್ಪೆಲಕ ತಾಂಕಡ ತಮ್ಮಲೆಲಕ ಅಪ್ಪನಂಚಿನ ಕುಟುಂಬದ ಅಧಿಕಾರದ ತಗೆ ತಂಗಡಿ ಆಯನಂಚಿನ ಕಲ್ಲೊಟ್ಟಿ ಬಂಜಿರ್ಲಿಲ್ಲ ಪರಿವಾರ ಶಕ್ತಿಲಿನ ಧರ್ಮೊಂದುಂಬುದಿ ಒಂದು ಅವೇ ಪ್ರಕಾರವಾದ ಆನ ತರೆಯದು ಪೊಣ್ಣ ನೇರಿಮೂಟ ಸರ್ವೇರೆಲ್ಲ ದುಂಬಪ್ಪದಿ ಒಂದು ಅವೇ ಪ್ರಕಾರವಾದ ಈ ಪೊರ್ತುಗಲಿಗೆಡು ಕುಟುಂಬದ ಆದಿ ಆಲಡ್ದ ಒರಿನಾಗ ಬೆಮ್ಮೆರಿ ಏಳುವೆರಿ ಸಿರಿಕಲು ಒರಿಕುಮಾರನ ಧರ್ಮೊಂದುಂಬಪ್ಪ ದೀವೊಂದು ವಾ ರಾಣಿ ಕಾಲೋಡು ಬತ್ತದ ಈ ಮನ್ನಡು ಊರ್ದರ ಉಂಗುಷ್ಟ ಅರತದರ ಜಿಡೆ ಬಂದಿಂಗುಲು ಮನುಷ್ಯ ಮಾನವರು ಪಂಡ್ರೆ ಅಸಾಧ್ಯ ಬತ್ತಿಂಚಿ ದೈವನ ಇತ್ತಿನ ರತ್ತೊಡ ಆರಾಧನೆ ಕರ್ತೊಂಬತ್ತಿನ ಸಂಸಾರ ತನುಮದ್ಯಡು ನಂಚಿನ ಅಪ್ಪೆ ಸತ್ಯ ದೇವತೆಗೆ ತರೆನ್ ತಗ್ಗ ಒಂದು ದೇವರಿಗೆ ಸುರುತ್ತ ಪೂಜೆ ವಿಘ್ನ ವಿನಾಶಕ ನೆಂಚ ಗಣಪತಿ ದೇವರಿಗೆ ಎಂಚನ ಅವೇ ಪ್ರಕಾರವಾದ ಚಾವಡಿದ ಅಧಿಕಾರಡು ಸುರುತ್ತ ಸೇವೆಯನ್ನು ಪಡೆಪುನಂಚಿನ ದೈವಾಲಯದ ಕಟ್ಟು ಪ್ರಕಾರವಾದ ಅಪ್ಪೆ ಸತ್ಯ ದೇವತೆಗೆ ಅವೇ ಪ್ರಕಾರವಾದ ದೇವರೆಡ್ದು ಏಳು ಮುಟ್ಟು ತಿರ್ತು ದೈವಲೆಡ್ದು ಏಳು ಮುಟ್ಟು ಮಿತ್ತು ಪಂಪಿನ ಪುಗರ್ತೆಯನ್ನು ಪಡೆಯನೆಂಚಿನ ಅಪ್ಪೆ ಸತ್ಯ ದೇವತೆಗೆ ತರೆನ್ ತಗ್ಗ ಒಂದು ಯಾನು ಪಂಪಿನ ಪಾರಿಯತ್ತೆಯನ್ನ ಪೂರ್ವ ಹಿರಿಯಕುಲ್ ಪಂಪಿನ ಪಾರಿ ಮಂತೊಲ್ನೆ ಮಲ್ಲಗೊಂಗೆ ಎಲ್ಲಗೊಂಗೆ ಮನ್ಪುರ ಪಾರಿ ಮಂತೊಲ್ನೆ ದೇವದೀಟಿಗೆ ಮನ್ಪಿನಂಚಿನ ಪಾರಿ ಮಂತೊಲ್ನೆ ಶಂಕರ ಪೂಜ್ಯದಿ ಮನ್ಪುನಂಚಿನ ಪಾರಿ ಮಂತೊಲ್ನೆ ಅಮ್ಮುಂಜ ಗುತ್ತದ ಪಾರಿ ಮಂತೊಲ್ನೆ ಮನೆಯಲ್ಲ ಸಾವಿರ ಸೀಮೆಡು ಮೆಲಪಿನಂಚಿನ ಪುರಾಲ್ದ ಅಪ್ಪೆ ರಾಜರಾಜೇಶ್ವರ ಅಪ್ಪೆ ಭದ್ರಗಾಲಿನ ಪಾರಿನ ಮಂತೊಂದು ಆ ರಾಜ್ಯ ಬಿಟ್ಟು ಈ ರಾಜ್ಯಕ್ಕೆ ಬಂದಾಗ ಗ್ರಾಮ ದೇವರನ ಗ್ರಾಮ ಸತ್ಯಲ್ಲ ಪೂರ ಹಿರಿಯಕಲ್ಲ ಪಾರಿನ ಮಂತೊಂದು ಆಕಾಶ ಬಿಡ್ಲೆ ಭೂಮಿ ಬಿಡ್ಲೆ ಇನ್ನ ಏರಿಂಚಿ ಗದ್ದಿಗಡವನ್ಲೆ ಏರಿಂಚಿ ಗದ್ದಿಗೆ ಬಿಡ್ಲೆ ಇನ್ನ ಪ್ರತಿರೂಪಡವನ್ಲೆ ಪ್ರತಿರೂಪ ಬಿಡ್ಲ ದೀನಂಚಿನ ಬಲಿಟವನ್ಲೆ ದೀನಂಚಿನ ಬಲಿ ಬಿಡ್ಲೆ ಅಪ್ಪವೆದ್ದಿ ಬಾಲದ ಬಿಟ್ಟು ಪರಿಪೂರ್ಣ
ಸ್ವಾಮಿ ಅಪ್ಪ ಸತ್ಯದೇವತೆ ಎಕಡದಾತ ಪೊರ್ತುಗಲಿಗೆ ಗಗ್ಗರೆಚ್ಚಿಡು ಬತ್ತದು ಕನ್ನ ಸನ್ನೆಡೆ ಕೈ ಬಾಸಿರಿ ಯಾನು ಉಳ್ಳೆ ಪಂಪಿನ ಬಲು ಭಾಷೆನ ಕುರಿತು ಈ ಪೊರ್ತುಗಲ್ಲಿಗೆ ತರಕಮಿತ್ತು ಕದ್ರಿಮುಡಿನ ಏರೊಂದು ಬಲತ ಕೈಟು ಒಂಟಿ ನಾಗಬೆತ್ತಲ ಎಡತ ಕೈಟು ಮಮ್ಮ ಇದೊಂದಿಲ್ಲ ಧಾರಣೆ ಮಂತೊಂದು ಇನ್ನು ವಿಶ್ವರೂಪವನ್ನು ಪಡೆತೊಂದು ರಾಜ್ಯದ ಕಲಕ ಬರ್ಪಿನಂಚಿನ ಪೊರ್ತುಗಲಿಗೆ ಈ ಪೊರ್ತುಗಲಿಗೆ ಗ್ರಾಮ ದೇವರೇನು ಗ್ರಾಮ ದೈವಲಿ ಪೂರ್ವ ಹಿರಿಯಕಮ ಧರ್ಮ ದುಂಬಪ್ಪದೀದು ಈ ಪೊರ್ತುಗಲಿಗೆ ಗುತ್ತುದ ಪಾರಿಣಿಕೇನೊಂದು ಬರ್ಕ್ಯದ ಪಾರಿಣಿಕೇನೊಂದು ಅವೇ ಪ್ರಕಾರವಾದ ಈ ಮನ್ನಡಿತ್ತಿನ ಪೂರ್ವ ಹಿರಿಯಾಕಲ ಧರ್ಮೊಂದುಂಬ ಪದಿಯೊಂದು ಆನ ತರ ಹಿಡಿದು ಪೊನ್ನ ನೆರಿಮುಟ ಇತ್ತಿನ ಸರ್ವ ಕುಟುಂಬದ ಭಕ್ತೇರನ ಭಕ್ತಿದ ಪಾತರಗ ಕೆವಿಯನ್ನು ಕೊರತು ಅವೇ ಪ್ರಕಾರವಾದ ಒಂದು ಯಾನ ಪಂಪಿರ ಪಾರ್ಯತೆಯನ್ನು ಪೂರ್ವ ಹಿರಿಯಾಕಲು ಪಂಪಿರ ಪಾರಿ ಮಂತೊಲ್ಲೆ ಆಕಾಶ ಬುಡ್ಲೆ ಭೂಮಿ ಡವನ್ಲೆ ಭೂಮಿ ಬುಡ್ಲೆ ಇರ್ನ ಪ್ರತಿರೂಪಗವನ್ಲೆ ಪ್ರತಿರೂಪ ಬುಡ್ಲೆ ಏರಿಂಚಿ ಗದ್ದಿಗೆ ಡವನ್ಲೆ ಏರಿಂಚಿ ಗದ್ದಿಗೆ ಬುಡ್ಲೆ ದೀನಂಚಿನ ಬಲಿಟವನ್ಲೆ ದೀನಂಚಿನ ಬಲಿ ಬುಡ್ಲೆ ಅಪ್ಪ ಬೇದಿ ಬಾಲದ ಮಿತ್ತು
ಬಣ್ಣ ಸಂಸಾರ ಒಳ್ಳೆಯರು ಬಣ್ಣ ಸಂಸಾರ ಹಿರಿಯ ಬಣ್ಣ ಸಂಸಾರ ಒಳ್ಳೆಯರು ಯಾವ ರೊಟ್ಟಿ ಜನ ನಡಬಡ್ಲಿ ಮಂದಸರ ಸಂತೋಷ ಬೇರೆ ಬರ್ಪ ಇಡೀ ಕುಟುಂಬನು ಬೇಡ ನೀಡಿದಲ್ಲ ಕೆದರ ಬಚ್ಚ ಬಟ್ಟಪ್ಪ ತರಗತಿ ಬೇರೆ ಮಾಡು ಸಂತೋಷ ಬೇರೆ ಬರ್ಪ ಓ ರೆಡಿ ಏನು ಬರ್ತಿದ್ದಾರೆ ವಿಷಯ ಮಾಯ ಸಂತೋಷ போய் கடுக்கு ಕುಟುಂಬ ಸಾಧಿಸಿಲ್ಲ ಅತ್ತೆ ಅವಾಗ ಸರಳ ಧರ್ಮತಾತ್ರ ನೆನಪಂದಿ ಚಪ್ಪಡೆ ರಾಜ್ಯದಾಗ ನನ್ನ ಹತ್ತಿರ ಸಂಪಾದನೆ ಸಾಧಿ ಕೊಟ್ಟ ಮೇಲು ಕಾಲ ಅಪ್ಪೆ ಕಡೆ ಕೊಡಿ ಮತ್ತು ಉಂತ போய் இது எனக்கு பேர் படுற கொஞ்சம் பொருள் துவார ஆத்தே எட்ட வல்பே போய் போய் கடுக்கு